ತುಳುನಾಡದ ಜನತೆಗೆ ನಮಸ್ಕಾರ. ಇನಿ ನಮ್ಮ ತುಳು ಪಿಕ್ಚರ್ದ ಫಸ್ಟ್ ಡೇ ಫಸ್ಟ್ ಶೋ ಉಲ್ಲ ಏಸ ತುಳು ಮೂವಿದ. ಅಂಚೆನ ಚಿತ್ರಡು ಒಂಜಿ ಅಭಿನಯ ಮಂತಿನ ನಮ್ಮ ತುಳುನಾಡದ ಚತುರೆ ಭೋಜರಾಜ್ ವಾಮಂಜನಣ್ಣೆ ನಮ್ಮೊಟ್ಟಿಗೆ ಇನ್ನಿತ ನಮ್ಮ ವಿಡಿಯೋದ ಮುಖಾಂತರ ನಮ್ಮ ಫಸ್ಟ್ ಡೇ ಫಸ್ಟ್ ಶೋನು ಆ್ಯಸ್ ಅ ಒಂಜಿ ಪ್ರೇಕ್ಷಕೆಯಾದ ಆರ್ ತೂನಾಗ ಎಂಚಾಂಡ್ ಪನ್ಪಿನ ರಿವ್ಯೂನ ಆರು ಕೊರೊಂದುಲ್ಲೇರು. ಅಣ್ಣ ಪಲ್ಲ ಎಂಚಾಂಡ್ ಇದಕ್ಕೆ ಮೂವಿ ಅಣ್ಣ ಆ್ಯಸ್ ಅ ನಟೆ ಒಂಜಿ ಪ್ರೇಕ್ಷಕೆಯಾದ ಬತ್ತು ತೂನಾಗ ಎಂಚಾಂಡ್? ಸುರುಕಾದ ನನ್ನ ಮೋಕ್ಯದ ಸರ್ವಧರ್ಮದ ಅಭಿಮಾನಿ ದೇವರ ಮೆಕ್ಕಲಿಗೆ ನನ್ನ ಈ ಭೋಜರಾಜು ವಾಮಂಜೂರಿನ ಸೊಲ್ಮೇರು. ಈ ಮೂವಿ ಮಸ್ತ್ ಬಹು ನಿರೀಕ್ಷೆದ ಚಿತ್ರ. ದಯನ್ ಬಂದಾಗ ಈ ಏಸ ಏತೋ ಸಮಯದಿಂಚ ಜನಕ್ಕೂ ಅಭಿಮಾನಿ ದೇವರನಕ್ಕೂ ಕಾತೊಂಚಿನಂಚಿನ ಚಿತ್ರ. ಇನಿ ಈ ಚಿತ್ರ ಬಿಡುಗಡೆ ಆಡಿ ಮಸ್ತ್ ಟಾಕೀಸ್ ಚಿತ್ರ ಬಿಡುಗಡೆ ಆಗ್ತದೆ. ಈ ಚಿತ್ರ ಯಾನೊಂಜಿ ಪ್ರೇಕ್ಷಕೆ ಆದ ತೋನಾಗ ಇಂಕ್ ಇಂಟ್ರೋಲ್ ಮುಗ್ದು ಬೊಕ್ಕ ಅಂತೂ ಮಸ್ತ್ ಖುಷಿ ಕೊರ್ನ ಚಿತ್ರ. ಸ್ಟಾರ್ಟಿಂಗ್ ಇದೆ ಎಡ್ಡೆ ಹತ್ರ ಪಿಕ್ಚರ್ ಸ್ಟಾರ್ಟಿಂಗ್ ಇದೆ ಖುಷಿ ಕೊರ್ಪುನು. ಈ ಚಿತ್ರದ ಏನು ಬಂದಾಗ ಎಷ್ಟೋ ಜನ ಇತ್ತೆ ಏನಕೈತಡೆ ಮತ್ತು ಪಾತಿಡ್ದು ಪೇರು ಕೆಲವರು ಫ್ಯಾಮಿಲಿ ಅಟ್ಯಾಚ್ಮೆಂಟ್ ಇತ್ತಿನಂಚಿನ ಚಿತ್ರ. ಫ್ಯಾಮಿಲಿ ಸಮೇತವಾದ ಒಂಜಿ ಕುಟುಂಬಡು ನಡಪುನಂಚಿನ ಮೆಗ್ಗಿಪಲನ ಕತೆ. ಫ್ಯಾಮಿಲಿ ಸಮೇತವಾದ ಕುಟುಂಬಕ್ಕೆ ಸಮೇತವಾದ ಬತ್ತದ ತೂಪಿನಂಚಿನ ಚಿತ್ರ. ಮೆಗ್ಗಿಪಲೆ ಒಂಜಿ ಇಲ್ಲ ನಿಂಚಪ್ಪೋಡು ಒಂದು ಫ್ಯಾಮಿಲಿ ಎಂಚಪ್ಪೋಡು ಪಂಡಿನ ಎಡ್ಡೆ ಮೆಸೇಜಿನ ಕೊರ್ಪಿನಂಚಿನ ಚಿತ್ರ. ಎತ್ತೋ ಜನ ಇತ್ತೆ ಬತ್ತದ ಎಂಡ ಪಣ್ಣಗಾಗ್ಲಿಕ್ಕೆ ಕಣ್ಣಿಗೆ ಖುಷಿಟ ನೀರು ಬರ್ತದೆ ಕಣ್ಣು ದಯ ಬಂದಾಗ ಒಂಜಿ ಮೆಗ್ಗಿಪಲೆ ಸಂಸಾರೋಡು ಎಂಚಪ್ಪೋಡು ಬಂತಿನಂಚಿನ ಎಡ್ಡೆ ಮೆಸೇಜ್ ಕೊರ್ನಂಚಿನ ಚಿತ್ರ. ಭೋಜನ ಇಂಗ್ಲಿ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಲೈಕ್ ಆಂಡ್ ಚಿತ್ರ ಮಸ್ತ್ ಇಂಗ್ಲಿ ಇಷ್ಟಪಡೆಯ. ಜನಕ್ಕೂ ಬಂದಾಗ ಥ್ರೂಔಟ್ ಕಾಮಿಡಿ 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 ಪಂಡದ ಅವೇ ರೂಟ್ ಉಳ್ಳೇರು. ಬಟ್ ಕಾಮಿಡಿದ ಒಟ್ಟಿಗೆ ಸಬ್ಜೆಕ್ಟ್ನ ಕೊರ್ನಾಗ ಜನಕ್ಕೂ ಏತ್ತು ದೆತ್ತೊಂದೇರು ಬಂದು ಏತ್ತು ಖುಷಿ ಪಡೆಪೇರು ಬಂದು ಇಂಕ್ ಈ ಚಿತ್ರದೊಂದು ಇಂಕ್ ಮಸ್ತ್ ಇಷ್ಟ ಆಂಡ್. ಇಂಟ್ರೊಂದು ಬೊಕ್ಕ ಅಂತೂ ಈ ಚಿತ್ರ ಮಸ್ತಿಯನ್ನು ಖುಷಿ ಬರುತ್ತೆ ಖುಷಿ ಪಡೆ. ಎಡ್ಡೆ ಮೆಸೇಜ್ ಉಂಡು ಸಮಾಜ ಎಡ್ಡೆ ತಿಳುವಳಿಕೆ ಆಪುನಂಚಿನ ಎಡ್ಡೆ ನೀತಿ ಉಂಡು. ಇದೇನು ಮಾತಿರ್ಲ ಕುಟುಂಬ ಸಮೇತರಾದ ತೂದು ಮಸ್ತ್ ಖುಷಿ ಪಡೆಪಿನಂಚಿನ ಚಿತ್ರ. ಬಲೆ ಸರ್ವಧರ್ಮದ ಅಭಿಮಾನಿ ದೇವರನಕು ತುಳು ಭಾಷೆಯನ್ನು ಮಸ್ತ್ ಮೋಕೆ ಮಲ್ಪುನ ಎಂಗ್ಲ ಮೋಕೆದ ಹಿಂದೂ ಆವಡು ಮುಸ್ಲಿಮ್ಸ್ ಆವಡು ಕ್ರಿಶ್ಚಿಯನ್ ಆವಡು ಮಾತೆರ್ಲ ಇಂಗ್ಲೇನು ಮಸ್ತ್ ಮೋಕೆ ಮಲ್ಪುರು ಇಂಗ್ಲ ಮಸ್ತ್ ಪ್ರೀತಿ ಮಲ್ಪುರು ಈ ತುಳು ಭಾಷೆಯನ್ನು ಮಸ್ತ್ ಮೋಕೆ ಮಲ್ಪುನ ಸರ್ವಧರ್ಮದ ಅಭಿಮಾನಿ ದೇವರನಕು ಇಂಗ್ಲ ಮಾತೆರ್ಲ ಬಲೆ ಈ ಚಿತ್ರ ಏಸ ಚಿತ್ರ ತೂಲೆ ಇಂಗ್ಲಿಗೆ ಆಶೀರ್ವಾದ ಮಲ್ಪುಲೆ. ನಮಸ್ಕಾರ. Thank you so much. Thank you so much ಅಣ್ಣ.